ನಮಸ್ತೆ ವೀಕ್ಷಕರೇ, ಯಾವ ಪಾತ್ರೆಯಲ್ಲಿ ನಿಗಲ ಮುಗಿದ ಕಾವ್ಯ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್. ಸೊ ಯಾನಂಜಿ ವ್ಲಾಗ್ಸ್ ಮನ್ ಬಂದಿ ಸುಮಾರಂಜಿ 10 months ಅವನ್ ಬರ್ತೀರ ಅಂದು ಮಸ್ತ್ ಸಾರಿ ಎಂಕೊಂಚೂರು ಬಿಸಿ ಇತ್ತು ಯಾನ್ ಪಂಡ ಪ್ರೊಫೆಷನಲ್ ಲೈಫ್ ಒಂಚೂರು ಜಾಸ್ತಿ ಬೇಲಿತ್ತು. ಬಟ್ ನವ್ ಐಮ್ ಬ್ಯಾಕ್. ಸೊ ಹೋಪ್ಫುಲಿ ನನ್ನ ಜಾಸ್ತಿ ವ್ಲಾಗ್ಸ್ ಮನ್ಪೆ. ಸೊ ಏನ್ ಮಾತ್ರ ಏನನ್ನು ಮಿಸ್ ಮಾಡ್ತೇನೆ ಮಸ್ತ್ ಥ್ಯಾಂಕ್ಸ್ ಆಗಲಿ. ಅಂಚನೆ ನನಗೆಲ್ಲ ಕಾಮೆಂಟ್ ಸೆಕ್ಷನ್ ಯಾನ್ ಕಾಮೆಂಟ್ಸ್ ಮಾತ್ರ ಓದೋದಿತ್ತೆ ಇಂಕ ಮಸ್ತ್ ಖುಷಿ ಅಂಡು. ಸೊ ಇನ್ನಿತ ವಿಶೇಷದ ಪಂಡ ನಿಗಲ್ ತೋರಿ ಬಿಳಗನೆ ಅಂತಲಿ ಸಾರಿ ಮಾತ ಪಾಡ್ದೆ. ಸೊ ಓಣಂ ಸ್ಪೆಷಲ್ ಇನಿ. ಸೊ ಏನ್ ಮಾತ ಓಣಂ ಸೆಲೆಬ್ರೇಟ್ ಮಾಡ್ತಂದ್ರೆ ನಿಗಲ್ ಮಾತಿರಿಗ್ಲ ಹ್ಯಾಪಿ ಓಣಂ ಎನ್ನ ಲೆಕ್ಕದು. ಸೊ ಮುಲ್ಪ ಎಂಕುಲಿನಿ ಮುಲ್ಪನೆ ಒಂಜಿ ಟೆಂಪಲ್ ಉಂಡು, ಗುರುವಾಯೂರಪ್ಪನ್ ಟೆಂಪಲ್ ಉಂಡು. ಮಸ್ತ್ ಪೊರ್ಲುಂಡು ಟೆಂಪಲ್. ಬೊಕ್ಕ ನಮ್ಮ ಊರ್ದ ಟೆಂಪಲ್ ಇಪ್ಪಡತ್ತೆ ಅವೇ ಸ್ಟೈಲ್ ಟೆಂಪಲ್ ಉಂಡು. ಸೊ ಅಡೆ ಪೋರಾಗ ಒಂಜಿ ಮನಸ್ಸು ಖುಷಿ ಆಪಣ. ಸೊ ಅಂಚೆನೆ ಈ ಪಿದರ್ದು ಹೋಗ ನಿಗಲಿಗೆ ತೋರಿಸ್ತವೆ ಮುಖದ ಟೆಂಪಲ್ ಬೊಕ್ಕ ನಲ್ಲ ಪಿದರ್ದಿಜ್ಜಿ ಅನ ತೂಲಿಪ್ಪಲೆಗೆ ನಲ್ಲ ಸುಮಾರು ಬಾಕಿ ಇಂಕ ಪಿದಡ್ರೆ. ಸೊ ಲೆಟ್ಸ್ ಸೀ ಇನ್ ಶಾಪುಂಡು. ಒನ್ಸ್ ಅಗೇನ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಆ್ಯಕ್ಚುಲಿ ಕಾಂಡಿನೇ ಲಕ್ಕದು ತರೆಕ್ ಮೀನ ಕಾರಣ ನನ್ನ ಒಂಚೂರು ಚಂಡಿ ಉಂಡು. ಒಂದಿನ ಹೇರ್ ಡ್ರೈಯರ್ ಎವ್ಲ ಉಂದ. ಸೊ ಯಾನ್ ಯೂಶ್ವಲಿ ಹೇರ್ ಡ್ರೈಯರ್ ಯೂಸ್ ಮಾಡಿ ಆ್ಯಕ್ಚುಲಿ ಆರ್ನಮೆಂಟ್ಸ್ ಯಾನು ಮಸ್ತ್ ಕಮ್ಮಿ ಪಾಡನು ಪಣ ಜಾಸ್ತಿ ಪಾಡ್ರೆ ಇಷ್ಟ ಅನ್ಪುಜಿ. ಅಣ್ಣೊಂದು ಓಣಂ ಸಾರಿ ಮಸ್ತ್ ಪ್ಲೇನ್ ಅದೇ. ಸೊ ಯಾನೇನಿ ಒಂದೇನು ಪಾಡ್ಗ ಅಂದ ಇಂಚಿನ ಆರ್ನಮೆಂಟ್ಸ್ ಇತ್ತನಲ್ಲ ಇಂಡಿಯಾಗೆ ಬರ್ಪೈತೆ ಅಪ್ಪಾಗ ಅಲ್ಲಿ ಬರ್ತಿದ್ದೈತು ಮುಂದೆ ಪಣ ಇಂಕ ವೆರೈಟೀಸ್ ಮಾತ್ರ ಜಾಸ್ತಿ ಸಿಕ್ಕೊಂಡು ಕುಂತೂಕ ಸೂಟ್ ಆಪಣ ಅಂದು. ಬಿಕಾಸ್ ಮಸ್ತ್ ಒಂದು ತೋಚರೆ ಬಲ್ಲಿ. ಸೊ ಇಟ್ಸ್ ಸಿ ಏನು ಶಾಪಂಡು. ಆ್ಯಂಡ್ ದೆನ್ ಕೆಬಿತಾ ನಿಗಲ್ ತುಲಕ್ಕೆ ಒಂದು ಯಾನು ಒಂದೇನು ಗಿಫ್ಟ್ ಬಾಯ್ದೀನಿ. ಸೊ ಪ್ರತಿ ಸಲ ನೀನೇ ಯೂಸ್ ಮಾಡ್ಬೇ ಡೈಲಿ ವೇರ್ಗೆ. ಪ್ಲಾಟಿನಮ್ದು ಏನೋ ಕಸಿನ್ ಕೊಡ್ತೀನಿ. ಬಟ್ ಟೆಂಪಲ್ಗೆ ಹೋಗ್ಬನದೆ ಒಂಚೂರು ರೆಡಿ ಆಕ ಅಂದು ಜುಮ್ಕಾಸ್ ಮೀನಿ ಪಾಡೋಲಿ ಇಂಕ ಬ್ಲ್ಯಾಕ್ ಜುಮ್ಕಾ ಒಂದು ಮಸ್ತ್ ಇಷ್ಟ. ಬಟ್ ನೆತ್ತೊಟ್ಟು ಪೋಂದಿಜ್ಜಾಂಗ. ಸೊ ಲೆಟ್ ಮೀ ವೇರ್ ದಿಸ್ ಒನ್. ಬಟ್ ಒಂದು ಜಾಸ್ತಿ ಆಪಣ. ಸೊ ಯಾನು ಬ್ಲ್ಯಾಕ್ ಜುಮ್ಕ ಪಾಡೋದೊಂದಲ್ಲೇ. ಮೀನ್ ವೈಲ್ ನಿಗಲ ಒಂಜಿ ವಿಷಯ ಪಂಡಿರ್ತೇನೆ ಪಂಡ ಎಂಕ್ ಇನ್ಸ್ಟಾಗ್ರಾಮ್ ID ಉಂಡದೆ ಏನ ಇಟ್ಟು ಕೆಲವು ಜನ ಕ್ವೆಶನ್ಸ್ಗೆ ಏನೊಂದಿರ್ತೇರು ದುಂಬು ಏನ ಯೂಟ್ಯೂಬ್ ಕಾಮೆಂಟ್ಸ್ ಇಲ್ಲ ಕೆಲವು ಕ್ವೆಶನ್ಸ್ ಬರೋಂದಿರ್ತೇರು. ಸೊ ಯಾನಿಲ್ಲಿ ಒಂಚೆ Q&A ಸೆಷನ್ ಮಂತ್ ಬಿಡ್ಕ ನಿಗಲ್ ಅಂತಂದು ದಾದಾಪಂಡ ಅಪ್ಪಾಗ ಮಾತಾಡಿಗ್ಲ ಪರ್ಸನಲ್ ಆದ ಯಾನ್ ರಿಪ್ಲೈ ಮಾಡ್ಕೊಳ ಬದಲು ಮಾತಾಡಿಗ್ಲ Q&A ಗೊತ್ತಾಪಂದು. ಸೊ ಎನ್ನ ಲೈಫ್ದೆಲ್ಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ಇಜ್ಜಿ ನಿಗಲೆ ಕ್ವೆಶನ್ಸ್ಗೆ ಏನೋ ಲೆಕ್ಕ. ಬಟ್ ದೆನ್ ಮೇ ಬಿ ನಿಗಲಿಗೆ ಇತ್ತೆ US ಬಗ್ಗೆ ಇತ್ತೆ US ಹೆಂಚ ಬರ್ತೀನಿ ಯಾನ್ ಆತನ ನಿಗಲಿಗೆ ಬರೀ ಮನಸ್ಸಿತ್ತನ ಆತನ ಸ್ಟಡೀಸ್ ಹೆಂಚ ಮುತ್ತ ಸ್ಟಡೀಸ್ಗೆ ಏತು ಕಾಸ್ಟ್ ಅಂದು ಆತನ ಕೆಲವರಿಗೆ ಜಾಬ್ದ ಬಗ್ಗೆಲ್ಲ ಐಡಿಯಾ ಇತ್ತು. ಲೈಕ್ ಏತು ಬುಕ್ಕ ಮುಲ್ಪ ಕಾಸ್ಟ್ ಇತ್ತು US ಲೈಕ್ ಮಸ್ತ್ ಸ್ಯಾಲ್ರಿ ಸಿಕ್ಕೊಂಡು ಬಂತೇರು. ಬಟ್ ದೆನ್ ಮುಲ್ಪ ಆತೆ ಖರ್ಚು ಹಾಪಣ ಅವು ನಿಜನಾ ಖರ್ಚು ಹಾಪಣ. ಸೊ ಅಂಚ ಮೊದಲು ಈಗಲೇ ಕ್ವೆಶನ್ಸ್ ಇತ್ತನ ಆತನ ಏನ ಬಗ್ಗೆ ಕೆಲವು ಕ್ವೆಶನ್ಸ್ ಇತ್ತನ ಬೇಸಿಕ್ ಕ್ವೆಶನ್ಸ್ ಮೀನು ಇರ್ತೇನೆ ಅವೇನು Q&A ಈ ವಿಡಿಯೋದ ಕಾಮೆಂಟ್ ಸೆಕ್ಷನ್ ಪಾಡ್ದೆ ನಿಗಲೆ ಎಂಕ್ ಮೀನು ಒಂಚೆ ಎರಡು ಕ್ವೆಶನ್ ಬರ್ತನಲ್ಲ ಯಾನು Q&A ಮನ್ಪೆ ಅತ್ತನೇ ಒಂದು ಅದಂಪು ಇನ್ನು ಇನ್ಸ್ಟಾಗ್ರಾಮ್ ಪ್ರೀವಿಯಸ್ ಐಡಿಡು ಇನ್ಸ್ಟಾಗ್ರಾಮ್ ಪ್ರೀವಿಯಸ್ ಅದು ಏನು ಮತ್ತು ಕ್ವೆಶನ್ಸ್ಗೆ ಏನು ಬರುತ್ತೆ. ಸೊ ಅದಕ್ಕೆ ನಾನು ನೆಕ್ಸ್ಟ್ ಯಾನು Q&A ಸೆಕ್ಷನ್ ಮನ್ಕೊಡೋದಿಲ್ಲ. ಸೊ ತೂಕ ಏನು ಚಾಪಣಂದು ಪ್ಲೀಸ್. ಸೊ ಆನ್ಸರ್ ಹಿಂಗೆ ಕ್ವೆಶನ್ಸ್ ಇತ್ತನ ನಿಗಲ್ ಒಂಚೂರು ಕ್ವೆಶನ್ಸ್ ಕೇಂದ್ರ ಮೀನು ಇತ್ತು ನಿಗಲ್ ಕ್ವೆಶನ್ಸ್ ಪಾಡ್ದೆ. ಓಕೆ. ಸೊ ಒಂದು ಜುಮ್ಕಾ ರೆಡಿ ಆಂಡ ಐ ಥಿಂಕ್ ನನ್ನ ನಿಗಲ್ ತುಲಕ ಲೈಕ್ ಇಟ್ಸ್ ವೆರಿ ಬೇಸಿಕ್ ಮೇಕಪ್ ಅಂತೀನಿ. ಲೈಕ್ ಮೇಕಪ್ ಆಲ್ಮೋಸ್ಟ್ ಲೈಕ್ ನೋ ಮೇಕಪ್ ಬಟ್ ನೋ ಮೇಕಪ್ ಅನ್ಪಿಸ್ತಾನ ಮೇ ಬಿ ನೋ ಮೇಕಪ್ ಲುಕ್ ಮೇಕಪ್ ಅಂತಿಲ್ಲ. ಬಟ್ ದೇರ್ ಇಸ್ ಸಮಥಿಂಗ್ ಟೂ ಥಿಂಗ್ಸ್ ಲಾಸ್ಟ್ ಟೈಮ್ ಮಿಸ್ ಆಗ್ತಿಲ್ಲ. ಒಂಜಿ ಬ್ಯಾಂಗಲ್ಸ್. ಸೊ ಒಂದಿನ ಯಾನು ಊರಿಡ್ದೈತೆ ನಾವೇ ಬ್ಯಾಂಗಲ್ ಸೆಟ್ ಅನ್ನ ಲೈಕ್ ಓಲೋಲ್ ತಕ್ಕೊಂದಿತ್ತಿನ ಅಲ್ಲಿ ದಿಪ್ಪನು. ಸೊ ಇಲ್ಲ ನೆರಡಿಗೆ ಏನು ಕೇಳಿದ್ದು. ಸೊ ಅಪ್ಪಗೆ ಅನ್ಬೇಕ ಒಂದು ಬ್ಯಾಂಗಲ್ ಸೆಟ್ ಇರ್ತದೆ. ಸೊ ದಾದಾಪು ನೆಟ್ಟು ಹಿಂಗೊಂದು ಫುಲ್ ಮನ್ಪೇರಿಗೆಲ್ಲ ಇಷ್ಟ. ಆ್ಯಂಡ್ ಒಂದು ವೆರಿ ಪರ್ಟಿಕ್ಯುಲರ್ ವಿತ್ ಬ್ಯಾಂಗಲ್. ಸೊ ಈ ಡ್ರೆಸ್ಗೂ ಗೋಲ್ಡನ್ ಪಾರ್ಟ್ ಇರುತ್ತೆ. ಆ್ಯಂಡ್ ದ ವೆರಿ ಇಂಪಾರ್ಟೆಂಟ್ ಸ್ಟೆಪ್ ದ ಲಾಸ್ಟ್ ಒನ್ ಇಂಕ ಬಾರಿ ಇಷ್ಟ. ಫೈನಲ್ ಅದು ಇಂಕು ರೆಡಿ ಮತ್ತು ಲಾಸ್ಟ್ ಒಂದು ದೀಪ ಕುಜಲ್ ಒಂಚೂರು ಯಾನು ಕಟ್ಟರೆ ಟ್ರೈ ಮಾಡ್ತು. ಬಟ್ ದೆನ್ ಲಾಸ್ಟ್ ಒನ್ ಲೈಕ್
ಬೊಟ್ಟು ಪಾಡಿನ ಇನ್ನು ಯಾನೊಂಜಿ ಗೋಲ್ಡನ್ ಬೊಕ ಪರ್ಲ್ಸ್ ಬತ್ತಿ ಒಂಜಿ ಪಾಡ್ದಾಂದುಲ್ಲೆ. ಇತ್ತೆ ಐ ಫೀಲ್ ಇಟ್ಸ್ ಬೆಟರ್ ನೌ ಬಿಕಾಸ್ ಕಂಪ್ಲೀಟ್ ಲುಕ್ ಪತ್ತಿಲೆಕ ಫೀಲ್ ಆಪುಂಡು. ಐ ಆಮ್ ವೆರಿ ಎಕ್ಸೈಟೆಡ್. ಪಂಡ ಓಣಮ್ದ ಟೈಮಡ್ ಇಂಕಿಂಚ ರೆಡಿ ಆಪುನ ಮತ್ತೆ ಮಸ್ತ್ ಇಷ್ಟ. ಅತ್ತನ ಓವೇ ಫೆಸ್ಟಿವಲ್ ಆವಡ್ ಕಂಪ್ಲೀಟ್ ಅದು ರೆಡಿ ಆಪುನ ಒಂಜಿ ವೈಬ್ ಚೇಂಜ್ ಆಪುಣತೆ. ಈಜಿನ ಇಲ್ಲಡೆ ಇತ್ತಿದ್ದು ಒಂಚೂರು ಬೋರ್ ಆಪುಂಡು. ಸೊ ಟೆಂಪಲ್ ಪೋನಾಗ ಒಂಚೂರು ಮನಸ್ಲ ಫ್ರೆಶ್ ಆಪುಣದು. ಸೊ ಲೆಟ್ಸ್ ಸಿ ಹೌ ಇಟ್ ಗೋಸ್. ವಿಡಿಯೋ ಮನ್ಪರಿಜ್ಜಿ. ಸೊ ಆಮೇಲೆ ರೆಸ್ಪೆಕ್ಟ್ ಮಾಡ್ತದೆ ನಾನು ವಿಡಿಯೋ ಉಲಾಯ್ದ ಮನ್ಪುಜಿ ಬಟ್ ಪಿದಾಯ್ದಾನೆ ಕಲಿ ತೋರಿಸ್ಪಾಯಿಂಚ ಜಾಸ್ತಿ ಚೆನ್ನಾಗಿಲ್ಲೇರ. ಓ ಯಾಪಲ್ಲ ಐತೆ ಒಂದು ಆ್ಯಕ್ಚುಲಿ ಟೆಂಪಲ್ ಅವೇ ಅಲ್ಲಿ ತೋರ್ಸುನತ್ತೆ. ನಾನು ಪಂಡಿ ಲೆಕ್ಕನೆ ನಮ್ಮ ಊರ್ದ ಟೆಂಪಲ್ ಲೆಕ್ಕನೇ ಉಂಟು. ಪೂಜಾ ಆತನ ಒಂದೊಂದು ಪೂಜೆ ಮತ್ತೆ ಇಂಚೆ ಬತ್ತಿ ಕೂಡಲೇ ಚಪ್ಪಲ್ದ ಸ್ಟ್ಯಾಂಡ್ ಒಂದು. ಸೊ ಎಂಕುಲು ಆ್ಯಕ್ಚುಲಿ ಪೂಜದ ಕರೆಕ್ಟ್ ಟೈಮಿಗೆ ಬೈದ ಬಂಡ ದೇವರನ್ನ ಬಾಕಿಲು ಓಪನ್ ಮಂದಿತ್ತಿದ್ದಾರೆ. ಇಂಕುಲ್ ಬತ್ತಿ ಕೂಡಲೇ ದೇವರನ್ನ ಬಾಕಿಲು ಓಪನ್ ಮಂತೇರು ಮಹಾಪೂಜೆಲ್ಲ ಸಿಕ್ಕಂಡು ಬೊಕ್ಕ ಒಂಚಿ ಬೇತನ ಫೀಲಿಂಗ್ ಅದು ಒಂಜಿ ಟೆಂಪಲ್ ಮಾದ ಪೋಣ ಒಂಜಿ ಮಸ್ತ್ ಖುಷಿ ಆಪುಂಡು. ಸೊ ಇದು ಟೆಂಪಲ್ ಇರ್ದೆ ಇಂಕುಲು ವಾಪಸ್ ಇಲ್ಲಕ್ಕೆ ಪೋನಲ್ಲ. ಬಟ್ ಇಲ್ಲ ಪೋನಾಗ ಪ್ರತಿ ಸಲ ಇಂಕಲ್ಲ ರಿಚುವಲ್ ದಾದ ಗೊತ್ತುಂಡೆ. ಈ ಟೆಂಪಲ್ ಬತ್ತನ ಗುರುವಾಯೂರಪ್ಪನ ಟೆಂಪಲ್ ಮುಲ್ಪ ಕೈತಲ್ ಒಂಜಿ ಇಂಡಿಯನ್ ಸ್ಟೋರ್ ಉಂಟು. ಯೂಶ್ವಲಿ ಕೇರಳದ ರಿಲೇಟೆಡ್ ಐಟಮ್ಸ್ ಅಂಚೂರು ಜಾಸ್ತಿ ಸಿಕ್ಕಂಡು. ಪ್ಲಸ್ ನಮ್ಮ ಊರ್ದ ಭೂತಾಯಿ ಬಂಗಡಿ ಅಂಚನ ಮೀನ್ಲ ಸಿಕ್ಕಂಡು. ಬಟ್ ಟೆಂಪಲ್ ಬತ್ತಿನ ಪಗ ಡೈರೆಕ್ಟ್ ಪೋನಾಗ ಇಂಕುಲ್ ದೇದಂ ಪೋಬುಜ. ಬಟ್ ಮುಲ್ಪ ಒಂದು ಸಿಕ್ಕುಂಡು ಅದು ಗೊತ್ತನೆ ನಮ್ಮ ಪ್ಲಮ್ ಕೇಕ್ ಇಪ್ಪುಂಡತೆ ಊರುಡು ಅವು ಮಸ್ತ್ ಎಡ್ಡದು ಸಿಕ್ಕೊಂಡು ಪಂಡ ಮುಲ್ಪ US ಸಿಕ್ಕನ ಇಂಕ ಒಂಚೂರು ಡಿಫ್ರೆಂಟ್ ಎನ್ನುಂಡು. ಬಟ್ ಒಂದು ನಮ್ಮ ಊರ್ದನೆ ಕಾನೆ ಲೈಕ್ ಇನ್ಫ್ಯಾಕ್ಟ್ ಹಿಂಗೆ ಕೊಚ್ಚನ್ ಬೇಕರಿದ ಕುಡ್ಲದ ಮಸ್ತ್ ಇಷ್ಟ. ಸೊ ಅಲ್ತ ಲೆಕ್ಕನೇ ಉಂಡು ಒಂದು. ಸೊ ಯಾನಗಲ್ ತೋಚ್ಪವೆ ಕೇರಳ ಪ್ಲಸ್ ಮೂಲ ದಶಮೂಲ ಅವು ಮತ್ತೆ ಸಿಕ್ಕೊಂಡು ನಿನ್ನ ನೇಬರ್ ಒಂಚು ಬಂದಿತ್ತೇಳಿ ಸೊ ತೂಕ ಅವು ಮತ್ತೆ ಉಂಡ ಅಂದು. ಸೊ ನಿಗಲೆ ಮೂಲತ ಕೇರಳ ಸ್ಟೋರ್ದ ಒಂಜಿ ಇಂಡಿಯನ್ ಸ್ಟೋರ್ದ ಐಡಿಯಾ ಎಲ್ಲ ಸಿಕ್ಕಲೆಕ್ಕ ಆಪುಂಡು. ಬಟ್ ವಾ ಶೆಕೆ ಪಂಡ ಸತ್ಯ ಫುಲ್ ಶೆಕೆ ಆವೆ ಮೂಲ. ಕದಳಿ ಪರ್ಂದಲ ಸಿಕ್ಕಡು ಇಂಚ US ಬತ್ತಿ ಬೊಕ ಎಂಕಲೆ ಕದಳಿ ಬೇತವಲ್ಲ ಸಿಕ್ಕುಜಿ ಪಕ್ಕದಲ್ಲಿ ಒಂದು ಚಿಪ್ಸ್ ಮನ್ಪನ ಬನಾನಾ ಬೊಕ ಮುಲ್ಪ ಕರಿ ಪತ್ತ ಪನ್ಪರದೆ ಪಂಡ ಬೇಸ್ ಸೊಪ್ಪುಂಡತೆ ಅವಿಂಚ ತೊಟ್ಟೆಡ್ ಪಾರ್ದು ಕೊರ್ಪುನವೆ ಒಂಜೈಕೆ ಸುಮಾರು ಎನ್ಪರ್ದು ಸ್ವಲ್ಪ ರೂಪಾಯಿ ಮುಟ ಪೋಪುಂಡು. ಅಂಡ್ ಎಂಕಲ್ಲ ಫೇವ್ರೇಟ್ ಕೊಚ್ಚಿನ್ ಬೇಕರಿದ ಒಂದೆಲ್ಲ ದೆತೊಂಡ ಪ್ರತಿ ಸಲ ಬಂದಾಗ ಒಂದು ಪ್ಲಮ್ ಕೇಕ್ ಅಂತೂ ಫುಲ್ ದೆತೊಂಬವೆ ಕ್ಯಾಲೋರೀಸ್ ತಾಲ ಕೌಂಟ್ ಮನ್ಪುನಿಜ್ಜಿ. ಅಂಚನೆ ಲಾಸ್ಟ್ಗ್ ಉಂಡೆಂಕಲ್ಲ ಒನ್ ಆಫ್ ದ ಫೇವ್ರೇಟ್ ಸೆಕ್ಷನ್ ಪಂಡನಟೆ ಉನ್ನೆಯ್ಯಪ್ಪ ಲೆಕ್ಕ ಬೊಕ ಚಟ್ಟಂಬಡಿ ಬೊಕ ಇಂಕ್ ಸುಕ್ರುಂಡೆದ ಲೆಕ್ಕನೆ ಒಂಜಿ ಎನ್ನುಂಡು ಅವಲ ಇತ್ತಂಡು ಮುಲ್ಪ ಬಜ್ಜಿ ಅವ್ ಮಾತ ಇಪ್ಪುಂಡು. ಸೊ ಫ್ರೆಶ್ ಆದ್ ಮಂದಿಪ್ಪೆರ್ ತುಲ ಮಿತದ ಸುಕ್ರುಂಡೆ. ಸೊ ಸುಕ್ರುಂಡೆನೆ ಪನ್ಪೆರ್ ತೋಜೋಡ ಐಕ ಅಂಚ ಅವಲ ಮಸ್ತ್ ಟೇಸ್ಟ್ ಇತ್ತಂಡು. ಸೊ ಬತ್ತಿನಪ್ಪಗ ಮಾತ ನಟೆ ಏನು ಊರ್ದನೆ ಟೈಪ್ ದ ಮಾತ ಸಿಕ್ಕುಂಡತೆ ಅವೇನು ದೆತೊಂದೆ ಪೂಪ ಎಂಕುಲು. ಸೊ ಅಡೆಗೆ ಇಂಕಲ್ನ ಟೆಂಪಲ್ ವಿಸಿಟ್ ಆಂಡು ಜರ್ನಿ ಆಂಡು ಅಂಡ್ ದೆನ್ ಪೋನಾಗ ಯಾನ್ ವಾಪಸ್ ಪೋನಾಗ ಯಾನೆ ಕಾರ್ ಡ್ರೈವ್ ಮಂತುಂ ಪೋಯೆ. ಸೊ ಕಾರ್ಲ ಅಂಚನೆ ರೀಸೆಂಟ್ ಆದ್ ಯಾನ್ ಕಲ್ತೀನಿ ಮುಲ್ಪ ರೂಲ್ಸ್ ಎಂಕ್ ಒಂಚೂರು ಭಂಗ ಆಪುಂಡು. ಮಸ್ತ್ ರೂಲ್ಸ್ ಅಲ್ಲಿ ಸ್ಟಾಪ್ ಮನ್ಪೊಡು ಅಂಚಿ ಪೋಡು ಉಂದು ಮನ್ಪೊಡು. ಬಟ್ ಜನಕ್ಕುಲು ಮಸ್ತ್ ಶಿಸ್ತಡೆ ಕೊನಪೆರ್ ಮಾತಿರ್ಲ ಕಾರನ್ನು. ಸೊ ಅಂಚಾದ ಎಂಕ್ ರೂಲ್ಸ್ ಅಂಚೂರು ಭಂಗ ಆಪುಂಡು. ಅದರ್ವೈಸ್ ದಾದ ತೊಂದ್ರೆ ಇಜ್ಜಿ. ಸೊ ವೀಕ್ಷಕರೇ ಎನ್ನ ವಿಡಿಯೋ ಇರ ಮಡ್ತು ಏನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ನಿಗಲೆ ಮಾತಾಡಿಲ್ಲ. ಸೊ ಅಂಚನೆ ಎನ್ನ ಸಪೋರ್ಟ್ ಅಂತ ನಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇದ ಮುಟ ನಿಗಲೆ ಎನ್ನ ಬಗ್ಗೆ ಅದನ್ನ US ರಿಲೇಟೆಡ್ ಅದನ್ನ ಸ್ಟಡಿ ರಿಲೇಟೆಡ್ ಜಾಬ್ ರಿಲೇಟೆಡ್ ಎನಿ ಕ್ವೆಶನ್ಸ್ ಇದ್ದನ ಎನ್ನ ಕಾಮೆಂಟ್ ಸೆಕ್ಷನ್ ಪಾಡ್ಲೆ ಅದನ್ನ ಎನ್ನ Instagram ID ರೂಬಿಡಿ USA ಐಡ್ಲ ಪಾಡ್ಲೆ. ಸೊ ಯಾರಿಗೆಲ್ಲ ಸಿಕ್ವೆ ಬರ್ಪಿವಾರ ಮಸ್ತ್ ಬೇಗನೆ ಅದ ಮುಟ ಎನ್ನ ಮಾತ ವೀಕ್ಷಕರಿಗ್ಲ ಸರ್